తల్లి పాలే పంచి నిలికి తెలిపులే బల తల్లి పాలే బూర్దు బూర్దు తెలిపులే బల తల్లి పాలే తెల్త బోరలే బల తల్లి పాలే పంచార తెలిపులే బల తల్లి పాలే పాపా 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 బల తల్లి పాలే ಪಾಪಾ ಪಾಪಾ ಪಾಪಾ. ಮಾತೆರೆಗಳ ಸೊಲ್ಮೆಲು ಪುಣೆ ಬಂಟರ ಸಂಘದ ಮುತಾಲಿಕೆಡು ಪುಣೆದ ಬೇತೆ ಬೇತೆ ಸಂಘ ಸಂಸ್ಥೆಗಳನ್ನ ಸೇರಿಗೆಡು ಕಲಾ ಪೋಷಕರನ್ನ ಕಲಾ ಆರಾಧಕರನ್ನ ಒಂಜಿ ಸಾಕಾರೋಡು ನಮ್ಮ ಟಿವಿ ಅರ್ಪಣೆ ಮಲ್ತೊಂದುಂಡು ರೋಹನ್ ಕಾರ್ಪೊರೇಷನ್ ಬಲಿತೇಲಿ ಪೈಲೆ ಕುಸಲ್ದ ಪಂತ ಎಸಾಲು ಪತ್ತೆತ್ತ ಈ ಸುತ್ತುನು ಪುಣೆದ ಬಂಟರ ಭವನೋಡು ನಡತೊಂದು ಪುನಃ ಚಿತ್ತನ ಈ ಸುತ್ತುಗು ನಿಕಲ ಮಾತಿರಲು ಮೋಕೆದ ಊಡಾಡಿದ್ದು ನೊಂದಲೆ ಬಂದಲ್ಲ ಈ ಒಂಜಿ ಲೇಸುಗ ಮಾಮಲ್ಲ ಸಾಕಾರವನ್ನು ಕೊಡ್ತೀನಿ ಏರ್ಪಂಡ ರೋಹನ್ ಕಾರ್ಪೊರೇಷನ್ ಈ ಒಂಜಿ ರೋಹನ್ ಕಾರ್ಪೊರೇಷನ್ ದಾಗ ಬಗೆಟ್ ಕಲೆಗೆ ಸುಮಾರು ಸರ್ತಿ ಪಂತೆ 10,000 ಒಂಜಿ ಸೈಟ್ ದೇದಂದ್ರೆ ಸಾಧ್ಯ ಉಂಡು ಬಂದು ತೋಜಾದು ಕೊಡ್ತಿನಾರ ಅಂಚನೆ ಕುಡ್ಲದ ನಡುವೆ ಅಂತೇಳಿ ಬಿಜಯದಂಚಿತ್ತಿನ ಊರುಡು ಎಡ್ಡೆ ಒಂಜಿ ಫ್ಲಾಟ್ಲೇನು ಖಾಲಿ 31,000 ಸುರು ಕಟ್ಟದು ದೆತ್ತಂದ್ರೆ ಸಾಧ್ಯ ಉಂಡು ಬಂದು ತೆರಪಾದು ಕೊಡ್ತೀನಿ ಅಂಚಿತ್ತಿನ ರೋಹನ್ ಕಾರ್ಪೊರೇಷನ್ ದಕಲ್ನ ಸಾಕಾರಕಾರಿನ ಕೆಲವು ವರ್ಷದಿಂಚಿ ಈ ಒಂಜಿ ಮಾಮಲ್ಲ ಲೇಸದು ಓದಗದ ವೇದನೆ ಅಕಲೆಗೆ ಸೊಲ್ಮೆನ್ ಪನೊಂದು ಈ ಒಂಜಿ ರೇಸಿಗೆ ಬಲದಿಂಜ ಸಿಟಾಡೆಲ್ ಡೆವಲಪರ್ಸ್ ಮೊಕಲ ಲಂಚನೆ ಸುಕೃತಿ ಪನ್ನೊಂಚಿತ್ತಿನ ಯೋಜನೆ ನಮ್ಮ ಪದಂಗಡಿ ಕುಡ್ಲದ ಕೈತಲ್ದ ಪದಂಗಡಿ ಡುಂಡು ಅಂಚನೆ ಕುಡ್ಲದ ಕದ್ರಿಡ್ ಎಡ್ಡೆ ಒಂಜಿ ವ್ಯವಸ್ಥೆ ಲುಪುನಂಚಿತ್ತಿನ ಒಂಜಿ ಫ್ಲೋರ್ ಒಂದು ನಮ್ಮ ಪನ್ನ ಒಂಜಿ ಮಾಳಿಗೆಡೆ ಇಡೀ ಒಂಜಿ ಇಲ್ಲು ಪ್ರತ್ಯೇಕ ಇಲ್ಲದ ಒಂಜಿ ವ್ಯವಸ್ಥೆದ ಲೆಕ್ಕನೆ ಅಲ್ಪ ಉಂಡು ಅಷ್ಪಲಕ್ಷಗೂ ಸುಕೃತಿದ ಫ್ಲಾಟಲ್ಲಿ ತೆಗೆದಂಡ ಕದ್ರಿಡ್ ಬಹುಶಃ 4 ಕೋಟಿರ್ದು ಈ ಒಂಜಿ ಪ್ರತ್ಯೇಕವಾಯಿನಂಚಿತ್ತಿನ ಫ್ಲೋರ್ಡ್ ಒಂಜಿ ಇಲ್ಲುಪುನಂಚಿತ್ತಿನ ವ್ಯವಸ್ಥೆ ನಕಲು ಒದಗಾದು ಕೊರೊಂದುಲ್ಲೇರು ಅಕಲಿಗೆ ಮಾತೆರೆಗ್ಲ ಸೊಲ್ಮೆನ್ ಪನೊಂದು ಐತ ಒಟ್ಟುಗು ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಐತ ಒಟ್ಟುಗು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಮಕ್ಕಳಿಗ್ಲ ಸೊಲ್ಮೆನ್ ಪನೊಂದು ಮರ್ಗಿಲ್ಡ್ ಸಾಕಾರ ಮಲ್ದಿನ ಅಕಲಿಗ್ಲ ಒಂದನೇನು ಪನೊಂದು ಇನ್ನಿತ ಪಂತೊಂದು ಸೋರ್ ಮಲ್ಪ ಚಿತ್ತನ ಪೊರ್ತು ಪಂತ ಅಂದ ಪನಿವಕ್ಕ ಅಕಲ್ನ ಅಭಿನವನು ತೂದು ತೀರ್ಪು ಕೊಟ್ಟಿನ ಚಿತ್ತನ ಒಂಜಿ ಪುಣ್ಯಾದಿಗದ ಕೆಲಸ ಉಂಡು ಆ ಕೆಲಸವನ್ನು ಮಲ್ತೊಂದುಲೇರು ಆ ಜವಾಬ್ದಾರಿಯನ್ನು ವಹಿಸೊಂದೇರು ಪುಣೆ ಬಂಟರ ಸಂಘದ ಗುರ್ಕಾರ್ಲನ ಚಿತ್ತನ ಸಂತೋಷ್ ಶೆಟ್ಟಿ ಇನ್ನ ಕುರ್ಕಿಲ್ಬೆಟ್ಟು ಅಂಚನೆ ಡಾಕ್ಟರ್ ಶಿವಶರಣ ಶೆಟ್ಟರು ನಮ್ಮ ಟಿವಿದ ಗುರುಕಾರ್ಲು ಮಕ್ಕಳು 2 ಜನ ನಿಕಲ ಮಾತೆರ ಪರವಾದ ಮೋಕೆದ ಓಡಾಡಿ ಎದುಕೊರೊಂದಿಲ್ಲ ಇತ್ತ ಕಲಕ್ ಕಲಾವಿದರೇನು ಎದುಕೊರ ಚಿತ್ತನ ಪುರ್ತು ಕಲಕ್ ಜಪ್ಪರವಲೇರು ಕುಡ್ಲಾ ಕುಸಲ್ ಅಕಲು ಮಲ್ಪನ ಚಿತ್ತಿನ ಸಂಗತಿ ದಾದ ಅಂದ ಬಂಡ ಇನ್ನೇ ಮದುವೆ ಪಂಪಿನವು ಪವಿತ್ರವಾಯಿನ ಒಂಜಿ ಸಂಸ್ಕಾರ ಬಂದು ನಮ್ಮ ತುಳುವೇರು ಪನ್ಪ 14 ಸಂಸ್ಕಾರಲ್ಲಿಟ್ಟು 14ನೇ ಸಂಸ್ಕಾರನೇ ಮದುವೆ ಪಂದು ನಮ್ಮ ತುಳುವೇರೇನದ ಆಣು ಪೊಣ್ಣಗೆ ಎಡ್ಡೆ ಪೊದುಚಾಟೆ ಮಲ್ತದು ಲಗ್ನ ಮುಹೂರ್ತನು ತೂಪಿನ ದುಂಬು ಪೊದುಚಾಟೆ ಮಣ್ಣ ಎಂಚ ಬಂಡ ಬಚ್ಚಿರೆ ಬಜ್ಜಿನ ಪಗತೊಂದು ಆಣನ ಪೊಣ್ಣನ ತಮ್ಮಲೆ ಪಗತೊಂದು ವಾಕ್ಯನು ಕೊರೊಂದು ಮದ್ಮೆ ಮಲ್ಪನ ಚಿತ್ತಿನ ಕ್ರಮ ಬಚ್ಚಿರೆನು ದುಂಬುದು ಇದು ಒಂಜಿ ವಾಕ್ಯ ಕೊರೊಂದಂಡ ತುಳುವೇರು ಕೈಗೆ ತಪ್ಪು ಲೆಕ್ಕಲೆಜ್ಜಿ ದೇಪಂಡ ಬಚ್ಚಿರಿಗೆ ಆತೊಂಜಿ ಪುಣ್ಯಾದಿಗೆದ ಒಂಜಿ ಸ್ಥಾನ ನಮ್ಮ ತುಳುವೇರು ಕೊಡ್ತಾ ಅಂಚ ಲಗ್ನ ಮುಹೂರ್ತದುದು ಮದ್ಮೆ ಮಲ್ತಿ ನೋಡಿದ ಕಾಕಲ ಸಂಬಂಧ ಎಡ್ಡೆ ಗಟ್ಟಿಡು ಗೋಡಿದು ಬರ್ಪುಂಡು ಮನಸ್ಸು ಒಂಜಾಪುಂಡು ಎಲ್ಲಿಲ್ಲ ತತ್ವಾಸಲು ವ್ಯತ್ಯಾಸಲು ಇತ್ತು ನಂದಂಡ ಅವನ್ ಪೂರ ಅಡೆಗೆ ಬರಿಕದಿದು ಕಣ್ಣನೆ ಬಡಿದಿ ಪೇರು ನೀಡಿದ ಲೆಕ್ಕ ಸಂಸಾರ ನಡತೊಂದು ಪುನಃ ನಮ್ಮ ತುಳು ನೆಲತ ಸಂಪ್ರದಾಯದಿದ್ದು ನಾನು ಇನಿ ಕಾಲ ಬದಲಾತಿರಿ ಎತ್ತುವಾಸು ಪನ್ನ ಚಿತ್ತಿನ ಬೆಪ್ಪುಗಳಿಗೆ ನಮ್ಮ ಸಂಪ್ರದಾಯ ಎಲ್ಲ ಕರಗೊಂದುಂಡು ಇನಿ ಮದುವೆ ಅದು ಕೆಲವೇ ದಿನೊಟ್ಟು ಡೈವರ್ಸ್ ಆಪಿನ ನಮ್ಮ ತುಪ್ಪ ಡೈವರ್ಸ್ ಪನ್ಪಿನ ನಮ್ಮ ತುಳು ಪನ್ಪೊಂಡ ಬರ ಕೊರ್ಪಿನಿಂದ ಪನ್ಪ ಅಂಚಿತ್ತಿನ ಡೈವರ್ಸ್ದ ವಿಚಾರವನ್ನು ಪತ್ತೊಂದು ನಿಕಲ ದೊಂಬತಿ ಕಡೆ ಬರೆಯೊಲ್ಲೇರಿ ಕುಡ್ಲಾ ಕುಸಲ್ ಐಟೊಂದು ವಿಶೇಷದಾದ ಮಂಡ ಇಂಚಪ್ಪ ಇಡೀ ಲೋಕಡೆ ಸುದ್ದಿ ಮಲ್ತಿನ ಚಿತ್ತಿನ ಕಾಂತಾರದ ಗರ್ನಲ್ ಸಾಯಿಬೆರ್ರ ಬರೆಯೊಲ್ಲೇರಿ ಕಾತೊಂದು ಪುಲೆ ಎದುಕಲ್ಲೇ ಗಟ್ಟಿ ತಾಟಿದ ಒಟ್ಟು ಈ 3 ಬಗಲು ನಟ್ಟು ಮಾರಾಜಿ ನಿನ್ನ ಅಪ್ಪ ಇಲ್ಲ ಬಗಲು ಅವಳೆ ಬಗಲ್ವೆ ಈ ಡೈವರ್ಸ್ ಬರ್ಲೆ ಅಪ್ಪ ಇಲ್ಲ ಹೋದೆ ಬಗಲ್ವೆ ಡೈವರ್ಸ್ ಬರ್ಪೆ ಇನ್ನು ವಕೀಲರು ಬರ್ಬೇಕತ್ತ ಆಡ ಮಾತೇರು ವಕೀಲರು ಬರಡು ಜಡ್ಜ್ ಶಿವಣ್ಣ ಬರಡು ಏರ್ ಬತ್ತೇರ್ ನಲ ಬೋಡಿಗೆ ನಕಲಿ ದುಡೆ ಪನ್ಪೆ ನಾನು ಯಾಪ ಮದ್ಮಾತ ಆಣಿ ಅಂಕ ಸಾನಿ ಬರ್ತದನು ವಕೀಲರು ಬರ್ತದಾರ ಆಡ ಮಾತೇರಿ ಇರ್ದೆ ಬಿರಾಡು ಬೈದಿನಿ ಇರ್ದೆ ಮೂಸಂ ಬಿರಾಡು ಬೈದಿನಿ ಅವಳು ಕುಂತೋಡಿರು ಓಕೆ ವಕೀಲರು ಅದು ಪೋಡು ಎಂಕ ಒಟ್ರಾಸಿ ಜಬ್ದ್ರೋಗ ಎನ್ನ ಕಾ ಹಲೋ ಹಲೋ ವಕೀಲರತಿ ಅಂದಂದು ವಕೀಲರು ಓಡಿತೀರಣ್ಣ ಯಾರು ಮುಲ್ಪ ಸರ್ಕಲ್ ಅಲ್ಪಲ್ಲಣ್ಣ ಇದು ಸರ್ಕಸ್ ಎಟ್ಟಿದೆ ಸರ್ಕಸ್ ಎತ್ತ ಮರ ಸರ್ಕಲ್ ಓ ಇಡೆ ಸರ್ಕಲ್ ಎತ್ತೀರ ಇತ್ತೆ ಇಡೆ ಇಲ್ಲಡೆ ಬರೀರೆ ಓಡಿ ಗೊತ್ತಾಗ ಅಂದತ ಓಟಾರ್ ಬಂದ ಜಾಪಿ ಮರ ಇರುತ್ತೆ ಸರ್ಕಲ್ ದವಳಲ್ತ ಅಂದಂದು ಅದ್ರದ್ದು ಸೀದಾ ರೈಟ್ಗೆ ತಿರ್ಗಲಿಗೆ ರೈಟ್ಗ ಅದಾದ ಜುಂಡು ಆ ತಿರ್ಗಿಯ ಅದಾದ ಜುಂಡು ಸರ್ಕಲ್ ದೋಜುಂಡು ಇರು ಅಲ್ಟ ಸೀದಾ ಲೆಫ್ಟ್ಗೆ ತಿರ್ಗಲಿ ಅಣ್ಣ ಲೆಫ್ಟ್ ತಿರ್ಗಿಯ ದಾದ ಜುಂಡು ಸರ್ಕಲ್ ದೋಜುಂಡು ಇದು ತಿರ್ಗಿ ಸರ್ಕಲ್ ನೋಡಿ ತೂಪಾರು ಮಾರ ಓ ಅಮ್ಮೇರನ ತೂಪ ತಿರ್ಗಲ ಕದಿಲ್ಲ ಜನ ಸಾವು ಇದೇ ವಾಣ ಓ ಇದು ಸರ್ಕಲ್ ದಲ್ತು ಸೀದಾ ಸರ್ತ ತುಲಿಗೆ ಸರ್ತ ತೋಂದುಲ್ಲ ದಾದ ಜುಂಡು ಸರ್ತ ದೋಜುಂಡಿಯಾ ಜನತಾನೆ ಇಂಚ ಇಂದೆ ವಕೀಲರೇ ಇರು ಒಂಚೂರು ವರ್ಧ ತುಲಿ
ವರ್ದ ಅವಳೊಂದು ಗೇಟ್ ತೋಜುಂಡ ಆ ಗೇಟ್ ಗೇಟ್ ತೋಜುಂಡ ಅದೋಜುಂಡು ಆ ಗೇಟ್ ತೊಲೆ ಬಿತ್ತಲು ವಜ್ಜಾ ಅದೋಜುಂಡು ಆ ಬಿತ್ತಲು ತೊಲೆ ತೋಜುನು ಅಲ್ಲಿ ಇವು ಎತ್ತುಳ್ಳ ಆನೆ ತೋಜುಂಡು ಮರೆ ಆನೆನಾ ಹಾ ಇತ್ತೆ ತೋಜುನು ಇತ್ತೆ ಆನೆದ ಮಾವುತಲ್ಲ ತೋಜಿಪಿ ಮಾವುತ ಮಾರೆ ಅವನ ಶ್ರೀಮತಿ ಕೈ ಕೈ ತೋಜುನತೆ ಇಡಗಲಿ ಎಸ್ ಎಸ್ ಬತ್ತೇರು ಅಮ್ಮೆ ಗೊತ್ತಾ ನಮಸ್ತೆ ಗುಮಸ್ತೆ ನಮಸ್ತೆ ಗುಮಸ್ತೆ ನಮಸ್ತೆ ಎಂದು ಅಂದೆ ನಾನು ಗುಮಸ್ತೆ ಅಂದೆ ಓ ಇರ್ ಗುಮಸ್ತಿ ಯಾನ್ ನಮಸ್ತೆ ನನ್ನಿ ಅಪ್ಪ ವಕೀಲರು ಅಲ್ಲಿ ವಕೀಲರು ಬರೋದಿಲ್ಲ ಓ ವಕೀಲರು ಬರೋಡತ್ತೀನ ಬರೋಣಂತಿಲ್ಲ ಒಂದೇರು ಬಿಡದ್ಯಾ ಇರ್ ಗುಮಸ್ತಿ ಆಯ್ತಾ ಅಂದೆ ಇರ್ ಬತ್ತಿನ ಬೆಲೆ ಮಂತ್ರಾಂಡು ಅವು ಪೂರ ಏನು ವಕೀಲ ಇಡಬ ಅದಕ್ಕೆ ಪ್ರಸಂಗ ಬಿಡ್ತಿ ಅಲ್ಲೇ ವಕೀಲರು ಬರ್ತೇನೆ ಇವ್ರು ಬತ್ತೀರಾ ಬರ್ತೇನೆ We gangsta, we elevate no wanksta, dominate no flags, something tolerate all answers. ಅದೇ ವಕೀಲರು ಅಲ್ಲಿ ವಕೀಲರು ಬರ್ಪಿರತ್ತಾ ಅದೇ ಹಾ ವಕೀಲರು ಬೈದೀರಿ ಬೈತೀರ ಆ ಜನ ಇಟ್ಟಿ ಬತ್ತೀನಿ ಮಾಡ್ರೆ ನೆಟ್ಟನೆ ಬತ್ತಿನತಿ ಅಂತ ಅವೇ ಆಂಜಿನಿ ಹತ್ತಿ ವಾನಮ್ನದ ಕಲರ್ ಮಾರ ಆ ಜನ ಕೋಟು ಓಡುದಿಜ್ಜಿ ವಕೀಲೆ ಅದಾ ವಕೀಲರೇ ನಮಸ್ಕಾರ ಸರ್ ಕಪ್ಪುಲ ಮಕ್ಕಳ ಅದು ಸಾರಿ ಸರ್ ನಮಸ್ಕಾರ ನಮಸ್ಕಾರ ಸರಿ ನಮಸ್ಕಾರ ನಿಕ್ಲಿತ ಡೈವರ್ಸ್ಗೆ ತಯಾರಾದ ರೆಡಿ ಆದ ಉಳ್ಳಾರು ಒಪ್ಪಿಕೊಂಡತ್ತ ಅನ್ನಂದು ಸರ್ ಎಸ್ ಒಂದಿಂಜಿ ಕೇಳ್ಬ ಪ್ರಶ್ನೆ ಒಂದಿಂಜಿ ಕೇಳ್ಬ ಸರಿ ಸರ್ ಮದ್ಮಾದಿ ತೋರ್ಸಾನೆ ಎನ್ಮ ವರ್ಷ ಎನ್ಮೂರು ಸಾ ನೋಟ್ ದಿಸ್ ಪಾಯಿಂಟ್ ಎನ್ಮ 8 16 ಎಂಟು ಸೇರಿ ಪ್ಲಸ್ ಕೂಡ್ಸಾರ ಎಲ್ಲ ಬಂಡೇರ ಮರ ಖಾಲಿ ಎನ್ಮ ವರ್ಷ ಎನ್ಮ ವರ್ಷ ಓಕೆ ಸರ್ ಮದ್ಮಾದಿ ಎನ್ಮ ವರ್ಷ ಅನ್ನತ ಜೋಕ್ಲೇತೆ ಜೋಕುಲಿಜ್ಜಿ ಎನ್ಮ ವರ್ಷ ಅದು ಜೋಕ್ಲಿಜ ಜೋಕ್ಲಿನ ಜನ್ಮಗು ಏನು ಖಂಡನೆ ಎನ್ಮ ವರ್ಷ ಅದು ಜೋಕ್ಲಿಜ್ಜಿಗೆ ಸರ್ ಅಂಚೆತ್ತ ಸರ್ ಯಾಕ നമ്മുടെ ജോക്കിലായിക്ക് വന്ന് ഡാക്ടർ നടേ പോയെ ಡಾಕ್ಟರ್ ನಡಿದೇವೆ ಹೋತ್ರಿ ಕಣ್ಣನಿಗೆ ಮಾರ ಅಂಚತ್ತು ಸರ್ ಓಕೆ ಪಂಡ ದಾಳ ಎಂಕ್ಲೇಟ್ ದಾಳ ಸಮಸ್ಯೆ ಉಂಟು ಅದಾಳ ಪ್ರಾಬ್ಲಮ್ ಉಂಟು ಅಂದ್ ಕೇಂದ್ರ ಡಾಕ್ಟರ್ ನಡೆ പോയിനി അപ്പൊ ഡോക്ടർ വണ്ടിರು ನನಗೆ ഇരിക്ക് പ്രോബ്ലം ಎಲ್ಲ ಪ್ರಾಬ್ಲಮ್ ಆಯ್ತಾ ಮರ ಅಂಕ ಮದ್ದ ನಾಳೆ ಜೋಕ್ಳಲ್ಲ ಇರೇಗತ್ತಿ ಓಕೆ ಡಾಕ್ಟರ್ ಎನಡೆ ಬನ್ನಿ ಇರೇಗೆ ಪ್ರಾಬ್ಲಮ್ ಉಂಟು ಎಂದ ಯಾರು ಸಾಧನ ಏನಿದೆ ಮರ ಜೋಕ್ಳಿಗೆ ಜೆತ್ತ ಅನ್ನೊಂದು ಸರ್. ಈಗ ಡೈವರ್ ಸಾರ ಕಾರಣದಾದ ಸರ್ ಆ? 6 ಜನ ಸರ್ ಇಜ್ಜಿ ಏನು 6 ಈ ಜನ ಸಾರಿ ಜಗಂಡ ಸುರುಕು ಆಳು ಸರಿ ಇಲ್ಲ ಅಲ್ಲಿಗೆ ಇಲ್ಲಿ ಆಳು ಸರಿ ಇಲ್ಲ ಅಲ್ಲಿಗೆ ಇಲ್ಲಿ ಸರ್ ಇಲ್ಲ ಸರಿ ಜಗತ್ತ ಯಾರು ಸರಿಗೆ ಇಲ್ಲಿ ಸುತ್ತಾಳೆ ಪಾಸಿಟಿವ್ನಲ್ಲಿ ಎಂಚ ಬಂದರಿ ಒಂಜಿ ಪೊಂಡು ಬಂದೋಡ ಇವತ್ತು ಮಲ್ಲ ಒಂಜಿ ಪ್ರೊಫೆಷನ್ ಇದ್ದದು ಒಂಜಿ ಪೊಂಡು ಬಂದೋಗ ಎಂಚ ಮರೆಯದುಕೊಂಡು ಗೊತ್ತಿ ಜೈರೆಗು ಮೂಕ ಮುದ್ದೆ ಅರ್ಥ ಮಾಡುವೆ ಇವರು ಏರುತ್ತುವೆ ಇರ್ತಾರೆ ಎನ್ನ ಇಲ್ಲದಾರೆ ಇರು ಎನ್ನ ಇಲ್ಲಡಿದ್ದಾರೆ ಇರು ಎಂಚತಾರೆ ಎಂಚ ಬಂದರಿಗೆ ಆಯ ಬಂದದಿ ಎಂಚ ಬಂದರಿಗೆ ರಮ ಎಂಚ ಎನ್ಮರ್ಸ ತಡೆ ಹೊಂಡ ಮಾರ ಯಾಕೆ ಎನ್ಮ ನಿಮ್ಸನೇ ತಾಮನಾರೆ ಇಲ್ಲಪ್ಪ ಅಯ್ಯೋ ಸರ್ ಬರೆಯೋಡ ಚೆಕ್ 500 ಬರಾರೆಜ್ಜಿ ಮರ ಚೆಕ್ ವಕೀಲರಿಗೆ ನೆರನೇನು ಬರಾರೆಜ್ಜಿ ನೆರನೇನು ಬರೆಯಿತು ದೇವರೇ ಎಂಚ ತಡೆ ಹೊಂಡ ಮಾರ ದೇವರೇ ಜೋಕ್ಲಿ ಜತ ಒಂದು ನಿಕ್ಲ ದೈವರ ಸಾರ ಕಾರಣದಾದ ಸರ್ 6 ಜನ ಸರಿ ಇಜ್ಜಿ ಎಂಚ ಬಂಡುಂಡತೆ ಸರ್ ಎಂಚ ಜನ ಸರಿಜಿ ಬಂಡ ಪಂಪೆ ಸರ್ ಸಮಾಧಾನ ಎಂಚ ಬಂಡ ದೇ ಸರ್ ಆ ರಾತ್ರಿ ಜಿಪ್ಪುನಗ ಎನ್ನೊಟ್ಟು ಗೊಪ್ಪೇರು ಸರ್ ಹಾ. ರಾತ್ ಕಾಂಡೆ ತೂಪೆ ಹಾ. ಆರು ಯಮುನಕ್ಕ ನಿಲ್ಲಡ್ದು ಬರೊಂದು ಪೇರು ಓ ರಾಮ ಯಮುನ ನಿಲ್ಲ ರೋಡ್ ದಿಸ್ ಪಾಯಿಂಟ್ ಯಮುನ ಯಮುನಾ ಯಮುನ ಏ ಯಮುನ ಒಂದೇ ಯಮುನ ಮಾರ ಈ ದಾಯಂದು ಗುಮಸ್ತೆ ನನ್ನೊಟ್ಟಿಗೆ ಯಮುನ ದೈವನ ಯಮುನ ದೈವನಿ ಸರ್ ತುಲ ಇದು ತಪ್ಪಿಲ್ಲ ಬಲ್ಲಿ ಸರ್ ದಾದಾ ಸರ್ ಯಮುನ ಕಂಡನಿಜ್ಜಿ ಸರ್ ಹಾ ಯಮುನ ಕಂಡನಿಜ್ಜಿ ಹಾ ಅವಳೊಂದು ಒರ್ತಿಪ್ಪುಂಡು ಬಾಳ ಜೋಕುಲು ಏರ್ಲಿಜ್ಜಿ ಹಾ ಏನೊಂದು ಮನುಷ್ಯ ಸರ್ ಏನೊಂದು ಮನುಷ್ಯ ತಿತ್ರಿ ಹಾ ತುಲಿ ಸರ್ ಓಡಿ ಮುಟ್ಟ ಬಂಡ ಅಕ್ಕಲಿಲ್ಲ ಕರೆಂಟ್ ಲಜ್ಜಿ ಸರ್ ಕರೆಂಟ್ ಇಜ್ಜಿ ನಾನು ಆ ಕರೆಂಟ್ ಇಜ್ಜನ್ನ ಪೊರ್ತುಗು ಬರಲಾಗಿದ್ದ ಆ ಇಲ್ಲಡೆ ಹೋಗುನ್ ದಾಯಿಗೆ ಅವನ ಸೇಫ್ಟಿಗೆ ಓಡೋದು ಅವನಿಗೆ ರಕ್ಷಣೆಗೆ ಓಡೋದು ತುಲಿ ಸರ್ 500 ಅವಳ ಸಂಶಯ ಮಂಡ ತುಲಿ ಅದ ನಾನು ಪೋಂಡಲ್ಲ ಜಪ್ಪುಜಿ ಸರ್ ನಾನು ಜಪ್ಪುಜಿ ಅವಳು ದಾನ ಜಪ್ಪುಜ ಅದು ಜಪ್ಪರೆ ಬಿಡ್ಪುಜಿ ಅಲ್ಲ ಸರ್ ದೇವಾ
ಏಯ್ ಐನು ಬರೋ ಸಂಶಯ ನೆರವೆಲ್ಲಿ ಗೊತ್ತಾಯ್ತಾ ಒಂದು ಒಂಟಿ ಮಹಿಳೆ ಇಪ್ಪನಾಗ ಒಂದು ಆನಾಯನ ರಕ್ಷಣೆ ಮಾಡ್ಕೊ ಇತ್ತು ನಾವು ಗೊತ್ತಿಲ್ಲ ಆಯ್ಬಿಡು ಆ ಜಾಗ ಯಾನಿತ್ತಲ್ಲ ಯಾನ ಪೋತು ಐನೂರ ಬೆಲೆ ಹೊಡಿಸಿ ಮಾರ ಅಲ್ಲ ನಂಬರ್ ಉಂಡಾ ಏತ್ ನಂಬರ್ 9845 9845 67 3847 3847 నెమూలు ఓ యమున ఆలేనా పొర్లు లలియా ఇంగట్లో నంబర్ ఉందా మళ్ళా కుదికే మరి ಅಂತವರ ನೆರೆ ಬೆಲ್ಲಿಯವಾ ಸಂಶಯ ನೆರೆ ಬೆಲ್ಲಿ ಅಪ್ಪಲ ಸರ್ ಈ ಸಂಶಯ ನೆರೆ ಬಲ್ಲಿಂದ ಬಂದ್ಬಾರು ಸಂಶಯ ನೆಂಚ ಸರ್ ಯಾನು ಮತ್ಮೈನ ಸುರುಟು ಅರೆ ನನ್ನ ಕಂಟನಿಲ ಕತ್ತು ಸರ್ ದೇವರ್ಲ ಕತ್ತೂತೆ ಸರ್ ಅಂದ ನೋಡಿದ ಸ್ಪಾಟ್ ದೇವೇರ್ಲ ಕತ್ತುತ್ತ ತುಲಂಬೆ ಈ ದೇವರಿಗೆ ದಾದಾ ದೈವಲ್ಲನ ಬಕ ಓ ರಾಮ ಮರಂಡೆ ವತ್ತಿದ್ವಿ ಮಂಡೆ ಮರಂಡೆ ವತ್ತು ದಾನೆ ಆತನ ದೇವರಿಗೆ ಪೆರದನೆ ಹಾಕಿದ್ವಿ Tolerate all answers. Switch a bit up like a ದೇವರಿಗೆ ಎಲ್ಲ ಪೆರದನೆ ಹಾಕೋಣ ತೂತರ ಸರಿ ಇಜ್ಜಪ್ಪ ಏ ಈ ಅಂಚಮ್ರು ಹಾಕಿರ ಬೆಲ್ಲಿ ಮರೈತಿ ಕಣ್ಣನೆತ್ತ ಒಂದು ನಿಮಿಷ ಏನು ಆಳಕ್ಕೆಲ್ಲ ಕ್ವಶನ್ ಕೇಳ್ಪೆ ಒಂದು ನಿಮಿಷ ನಿಕ್ಲೆಲ್ಲ ಮದ್ನೆ ನಿಂಚ ಸರ್ ಎಂಕಲ ಲವ್ ಮ್ಯಾರೇಜ್ ಅದು ಸೈತೀನಿ ಸರ್ ನಿಕ್ಲ ಮದ್ನೆ ಲವ್ ಮ್ಯಾರೇಜ್ ಅಂದು ಸರ್ ಅವು ಎಂಚಮ್ಮ ಲವ್ ಐನಿ ಮಲ್ಲಿಗೆಡು ಮಲ್ಲಿಗೆಡ ನಾಟ್ ದಿಸ್ ಪಾಯಿಂಟ್ ಒಂದು ಚೆಂಡು ಮಲ್ಲಿಗೆ మల్లిగే అన్ను కై బోడ ಅಣ್ಣಗೈ ಬೋಟ್ ದೇವಸ್ಥಾನ ಒಪ್ಪಣ ಮರ ಕೋಟ್ಲಿಗೆಲ್ಲ ಚೊರಾಣಗ ಬೋಟ್ ಅಪ್ಪಣ ಮಲ್ಲಿಗೆ కోట్లుడు మల్లిగ బోడ ಬೋಟ್ ಮರ ಈ ಬರಲ್ಲ ಮಲ್ಲಿಗೆ ಬರಲ್ಲವ ಮಲ್ಲಿಗೆಡ್ ಲವ್ ಐನತ್ತ ಅಂದು ಸರ್ ಅವೆಂಚ ಮಲ್ಲಿಗೆಡ್ ಲವ್ ಐನಿ ಸರ್ ಯಾನ್ ಓರ್ಮನೆ ಕ್ಲಾಸ್ ಉಡುಪುನಗ ಶಾಲಾ ವಾರ್ಷಿಕೋತ್ಸವಗೂ ಎಂಕ ಡ್ಯಾನ್ಸ್ ಇತ್ತಿಂಡು ಚೆಲ್ಲಿದವರು ಮಲ್ಲಿಗೆಯ ಐಕಿ ಜನ ಒಂಜಿ ಚೆಂಡು ಮಲ್ಲಿಗೆಗಂತ ಕೊಡ್ತೀನಿ ಐಟ್ ಲವ್ ಆತಿ ಓ ರಾಮ ಒಂದು ಚೆಂಡು ಮಲ್ಲಿಗೆ 400 ರೂಪಾಯಿ ಉಂಟಿಯಾ ನಿಕ್ 400 ರೂಪಾಯಿ ಲವ್ ಅಂದು ಸರ್ ಅವ್ 400 ರೂಪಾಯಿ ಲವ್ ಕಟ್ಟಾಯ್ ನಿಂಚ ಸರ್ ಅವು ಚಕ್ಕುಲಿಡಿ ರಾಮ ದೇವರನೆ 400 ರೂಪಾಯಿ ಲವ್ ಖಾಲಿ 1 ರೂಪಾಯಿ ಒಂದು ಚಕ್ಕುಲ್ಡೆ ಕಟ್ಟಾಯನ್ನ ಅಂದು ಸರ್ ನೋಟ್ ದಿಸ್ ಪಾಯಿಂಟ್ ಒಂದು ಬಕೆಟ್ ಚಕ್ಕುಲಿ ಬೋಟ್ ಅವ ಅವ ಇಂಚ ಕಟ್ ಜಿ ಇವತ್ತು ಬೋಟ್ ಮಾರ ಐ ಮೊರಂಡನೆ ತೊಜ್ಪ ಒಂದಲ್ಲಿ ಮಾತಿಗೆ ಅವ ಇಂಚ ಕಟ್ಟಾಯ್ನಿ ಅಣ್ಣ ಅಕ್ಕತೆ ನೀರೆ ನಡಕ್ಕೆ ನೆರೆ ಬಲ್ಲ ದಾನೆ ದಾನೆ ಒಂಜಿ ವೇಳೆ ಈ ಅಕ್ಕತೆ ಕೇಂಡರು ಬಂದ ಅಣ್ಣ 4 ದಿನ ನೀರು ಬಿಡಡಾವು ಪುನೀರು ಪೋಪೆ ಪುನೀರು ಚಿಕ್ಕ ರಟ್ಟಿಲು ಪೋಲತ್ತು ಹೋತಾರ ಮರ ಪುನೀರು ಚೆಕ್ ಇದು ಮಾಡ್ತಿ ಮಾರ ಅಣ್ಣ ಅಕ್ಕತೆ ನೀರು ಕೇಳರಿಂದ ಅಣ್ಣ ಈನ ಕನ್ನಡ ಕಣ ನೀರು ಬರು ಕಲನೀರು ರಾಮ ರಾಮ ಖರ್ಚಿ ಪುಂಡೆ ಕಣ್ಣ ನೀರು ಭೂಮಿ ಊರ ಬೆಲ್ಲಿಗೆ ಇರೋರು ಕುಲ್ಲೆ ಕತ್ತೆ ಅಲ್ಲ ಅಥವಾ ವರತ್ತಾದ್ರೂ ಮೀನು ಇರೋರು ಬೋಲೆ ಮಾರ್ರೆ ಕತ್ತೆ ಕತೆನ ದೇವಾ ಎಲ್ಲ ಕಡಪಿದಲ್ಲದು ಇಲ್ಲ ಕಡಪ್ಪ ಅಮ್ಮ ಮುಖದಾನಂಡಿ ಅಣ್ಣ ಒಂಜಿ ದಿನ ಬಯ್ಯಗಣ್ಣ ಭಯಂಕರ ಬರ್ಸ ಬರ್ಸ ಓ ರಾಮಂದೆ ಅನ್ನ ನಡ್ಕೊಂಡೆ ಉಂಡ ಬರ್ಸ ಅಂದಾಜಿಂಡು కత్తే ಕತೆ ಬರ್ಸ ಅಣ್ಣ ಖಾಲಿ ಬರ್ಸತ್ತಣ್ಣ ತೆಡ್ಲ ಮಿಂಚಿಲ ಬರಂದುಂಟು ಒಮ್ಮೆ ಮೆಣಸು ಚಾಪು ಚೆಡ್ಲಿ ಮಿಂಚು ಬರ್ಬಿಡಿಗೆ ಕತ್ತೆ ಕತೆ ನಮ್ಮ ಒಂಜಿ ಕರ್ಬದ ತುಂಡಲ್ಲ ಜಾಲಬಾಡು ಮರೆ కర్బద దుండుండ ಅರ್ಬುಂಡ ತಿಗಲೆ ದಕ್ಕು ದೇವ ಮುಖದಾನಂಡಿ ಅಣ್ಣ ಆ ಬರ್ಸಗ ಈ ಜನಪಣ್ಣಿನ ಪಾತೆರ ಕೇಂದರೆ ದಾದಬಂಡ ಆತ ಜಗಿಗುಡ್ಡ ಬರ್ಸ ಬರಂದು ಇಪ್ಪನಾಗ ಇತ್ತಲ್ಲಿ ಬಾಯ್ದ ಕೂಲಿದ ಬಂದ ಬಾಲಡ ದಾದವಾಗ್ಲಿಯ ದಾದಬಂಡಿ ಅಣ್ಣ ಆತು ಪೊರ್ತನಗ ಈ ಜನಪಣ್ಣಿನ ಪಾತೆರ ತಾರ ಈ ಪೋದು ಚಾದಿಲ ಓ ರಾಮದೇವರ ಆ ನಮ್ಮನೆ ಜಡಿಗುಡ್ಡ ಬರ್ಸ ಬರಂದುಂಡ್ಯಾ ಇತ್ತಲ್ಲಿ ಬಾಲಡ ಬಂತು ಛಾದಿರ್ಲ ಬಣಂದುಲ್ಲತ್ತ ಕಾಮುಕ ಗೋಮುಖ ವ್ಯಾಘ್ರ ದುರುಳ ದುಷ್ಟ ಇದು ಬುಡದ ಪಡ್ಬಿಡ ಪಾತ್ರನ ಅಯ್ಯೋ ಪಾತ್ರನ ಅಣ್ಣ ಯಾನು ಚಾದಿಯರವನ್ನಿ ಬಾಂಬು ತೀರವನ್ನತ್ತು ಈ ಬಾಂಬಲ ದೀವ ಮಂಗ ಆಡ ಕುಕ್ಕರ್ ಹೊರಡ್ತಾವ ಇಚ್ಚಣ್ಣ ಕುಕ್ಕರ್ಲದಿದ್ವಿ ಅವನ ಕುಕ್ಕದಾನಂಡಿ ಅಂಚ ಏನು ಉಲೈ ಪೋದು ಚಾದಿ ಅಣ್ಣ ಚಾಮಲ್ತದ ರಟ್ಟು ಕ್ಲಾಸ್ ಕಂತದ ಜಗಲಿಡಿದೀದು ಉಲೈ ತಿನೀರೆ ಡಬ್ಬಿಡು ದಾದುಂಡು ನನ್ನ ಆಡ್ರೆ ಪೋನಗ ಡಬ್ಬಿಡು ಕಾಲಿ ರಡೆ ಚಕ್ಕುಲಿ ಉಂಡು
ರಡ್ಡೆ ಚಕ್ಕುಲಿ ತೂಲ ಎತ್ತೊಂದು ಬಡಪತ್ತದ ಜೀವನ ಖಾಲಿ ರಡ್ಡೆ ಚಕ್ಕುಲಿಗೆ ಅವಳ ಪುಂಕೆ ಹೊತ್ತದ ಇಪ್ಪ ಗೊತ್ತದ ಚಕ್ಕುಲಿ ಬರೇ ಬೇಡ ಚಕ್ಕುಲಿ ಬರ್ಯಾರ ಇಜ್ಜಿ ಮಾರ ಹೊರ ಮಾತ್ರ ಬರ್ಯಾರ ಇದಾದ ಚಕ್ಕುಲಿ ರಾಸಿ ಮಾಡ್ಬಾರ ಕೋರ್ಟುಡು ಹಾಸ್ಯ ಅಪ್ಪಕದಾನಂడి ಅಂಚಣ್ಣ ಒಂಜಿ ಚಕ್ಕುಲಿ ಅರೆಗು ತಿನಿಯರೆಂದು ದೀದು ಒಂಜಿ ಚಕ್ಕುಲಿ ಎಂಕ ತಿನಿಯರೆಂದು ದೀದು ಉಲೈಪೋದು ಪಿದೈ ಬತ್ತು ತೂನಗ ಎಂಕ ತಿನಿಯರೆ ದಿನ ಚಕ್ಕುಲಿ ಇಜ್ಜಿ ಹಾ ಕಕ್ಕೆ ಕೊಂಡ ಕಕ್ಕೆತ್ತಣ್ಣ ಅಕ್ಕರ್ನು ಕನದು ತಿಂತಿರ ನಿನ್ನ ಜನ್ಮ ಎಂಜಿ ನಾಯಿ ನಾಚಿಗೆಟ್ಟು ಮಾರ ನಿಕ್ಕೆ ಬೋರ್ದನ ಒಂಜಿ ಬಕೆಟ್ ಚಕ್ಕುಲಿ ಏನು ಅನ್ನು ಕೊರ್ತೇತ ಚಕ್ಕುಲಿ ಬರೇ ಚಕ್ಕುಲಿ ಚಕ್ಕುಲಿ ಬರೋಡ್ಚಿ ಮಾರ ಚಕ್ಕುಲಿ ಇವ್ರ ಬರೋರಂಜಿ ನಾಚಿಗೆಟ್ರೆ ಬೆಲ್ಲಿ ಮಾರ ಬುಕ್ಕದಾನಂడి ಅಣ್ಣ ಅಣ್ಣ ಈ ಜನ ಒರ್ಬನೆ ಕ್ಲಾಸ್ ರೂಪನಾಗ ಎತ್ತು ಶೋಕ್ ಇತ್ತು ನನ್ನ ಆತ ಈತು ಕುಜಲ್ ಬತ್ತದು ಗುರುಕಿರಣ್ ಸರ್ ಲಕ ಇತ್ತು ಅಂದ ಬುಕ್ಕ ಇತ್ತೆ ಗುಗ್ಗುರ್ ಲಕ ಇಜ್ಜೆ ಗುಗ್ಗುರತ್ತದು ಚಲ್ಪೇನು ಮಾಂಜಿ ಅಣ್ಣ ಈರ್ ಸತ್ಯ ಪನಡಣ್ಣ ಏನನು ಈರ್ನ ಒಪ್ಪ ಪುಟ್ಟಿನ ತಂಗಡಿ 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 ದೇವಾ ಈ ತಂಗಡಿ ಬಂತೆ ನಂಗಡಿ ಬಡಪ್ಪ ನಂದು ಅಣ್ಣ ಒಂದು ಆಣ್ ಈ ಒರ್ಮನೆ ಕ್ಲಾಸ್ ದ ಪೊಣ್ಣು ಬಾಲೆಗೆ ಪಂಡಿನ ಆಣ ಏಂಚ ಒಂದು ಆಣ್ ಈ ಒರ್ಮನೆ ಕ್ಲಾಸ್ ದ ಪೊಣ್ಣು ಬಾಲೆಗೆ ಪಂಡಿನ ಆಣ ಏಪಿ ಅತ್ತಪ್ಪ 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 ಲೇ ಹೋಯ್ತಪ್ಪ ಇಡಲಿ ವಕೀಲೆ ಯಾನ್ ಲೆತ್ತದಿನಿದೇನು ಎನ್ನ ಬೇಜಾರು ಎತ್ತು ಇರ್ಕೇಂಡರಿ ಎಂಕಿ ಎತ್ತಿ ಎನ್ನ ಮನಸ್ಸಿಗೆ ಎತ್ತಿ ಬೇಜಾರು ಇರ್ಕೇಂಡರ ಚಕ್ಕುಲಿಗಲ್ವಡ ಸಾವಿರ ಅಣ್ಣ ದಾದ ಎಂಕಲ ಬೇಜಾರು ಉಂಟಲ್ಲ ತಾನೆ? ಎಲ್ಲ ಊಟಲ್ತ ಬೇನೆ ಎಂತ ಮಾಡ್ಬಿಡಣ್ಣ ಅಬ್ಬಬ್ಬ. ಎಂಕಲ ಊಟಲ್ತ ಬೇನೆ ಉಂಟಣ್ಣ ಯಾವ ಅಣ್ಣಮನೆ ಗುದ್ದೋಣ್ಣ ನಮಗೆ ಬೇನ ಒಂದು ಇಪ್ಪ ಮಾರ ಅಂಚತ್ತ ದಾದ ಎಂಕಲ ಬೇಜಾರು ಎಂಚಿನ? ಅಲ್ತ ಪಂಡಲ ತನ್ನ ಹಾ ಯಾನ್ ಎಂಚೆತ್ತೆ ಎಂಚೆತ್ತ? ಒರ್ಮನೆ ಕ್ಲಾಸ್ ರೂಪನಾಗ ಹಾ. ಗುರುಕಿಲನ್ ಸರ್ ಲೆಕ್ಕ ಇತ್ತೆ ಹಾ, ಹಾ. ಈತು ಕುಜಲಣ್ಣ ಅಂದ? ಕರೆಕ್ಟ್ ಕುಜಲೇ ತಣ್ಣ ಹಾ, ಹಾ. ಉದೇವ ಕುಜಲ್ ತಾಂಗೊಂಡ್ರ ಅಂದ ಒಂದೊಂದು ದಿಕ್ಕಿನ ಬೂರ್ದಿನಲ್ಲ ಅಂದ? ಆ ನಮ್ನೆ ಕುಜಲ್ ನಾನು ಕುಜಲ್ ಪರ ಟೈಮ್ ತೆಕ್ಕಿಜ ಎಂಚ ಉಪ್ಪುನು ನಾನೆ ಅದು ಯಮುನ ಮುಡಟೆ ಹಾ ಹಾ ಆತು ಪುರ್ಲಣ್ಣ ಹಾ, ಹಾ. ಎತ್ತು ಪುರ್ಲು ಒಂಡ ಆತ? ಎಂಕ್ ಎನ್ನ ಕನ್ನಡಿ ತೀಯರ ಎಂಕ್ ನಾಚಿಗ ಅಂತ ಅಂದ? ಆತಲು ಸೋಕಣ್ಣ ನಾನು ಹಾ, ಹಾ. ಎನ್ನ ಜೀವದ ತೊಡಣ್ಣ ಇದು ಎಂಚ ಛ, ಎನ್ನ ಜೀವ ಅಂದೆ ಈತು ತೋರದ ಟೈಸನ್ ಲೆಕ್ಕಣ್ಣ ಟೈಸನತ್ ಬಾಯ್ಲರ್ ಅತ್ತಿಯ ನಾತು ತೋರ ಹಾ, ಹಾ. ಕಡ್ಸಿದ್ ತೋರಣ್ಣ ಹಾ? ಕೈಟ್ ಬರ ಈತೀತು ಕಡ್ಸಿ ಅಂದ ಈತೀತು ಕಡ್ಸಣ್ಣ ಕೈ ಹಾ, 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 ಹಾ. ಓ ಕಡ್ಸು ಇಡೀ ಕಡ್ಸಿ ಜೀವಡ ಪೂರ ಕಡ್ಸಿ ಅಣ್ಣ ಜೋಡು ಬರ ಇತ್ತಿನ ಪೂರ ಕಡ್ಸತ್ತವು ಬುಕ್ಕ? ಒಪ್ಪಡಸ್ಸಾದಿ ಅಕ್ಕಪ್ಪ ಕಡ್ಸಣ್ಣ ಹಾ? ಕಡ್ಸಿ ಬುಕ್ಕ ಕಡ್ಸಿ ತಗೊಂಡು ಹೋತುಂಡು ಒಂದಿನ ಪಿಡ್ಸಿ ಬರ್ತದ ಪೂರ್ಣ ಕಡ್ಸದ ಅಲ್ಲಣ್ಣ ಸಾಲರ ಕಡ್ಲೆ ನಾವು ಅಂದಣ್ಣ ಒಟ್ಟಾಸ ಮರಲೆ ಲೆಕ್ಕ ಬಾತಿರಂದು ಅತ್ತಣ್ಣ ಈರೆ ಪನ್ನೋಡಣ್ಣ ದಾದ? ಈರೆ ಪನ್ನೋಡು ದಾದ? ಈತ್ ಪೊರ್ಲುದ ಒಂಜಿ ಒರ್ಮನೆ ಕ್ಲಾಸ್ ಹುಡುಗ ತಿಕ್ಕೊಡೈನ ಪೊಣ್ಣ ನಾವು ಈತ್ ಪೊರ್ಲುದ ಒಂಜಿ ಒರ್ಮನೆ ಕ್ಲಾಸ್ ಪೊಣ್ಣಗ ತಿಕ್ಕೊಡೈನ ಪೊಣ್ಣ ಹುಸೇನ್ ಟ್ಯಾಕ್ಸ್ ಡ್ರಮ್ಮು ಅಪ್ಪ ನಿಂಗೆ ಇತ್ತೆಲ್ಲ ಹೊರಮನೆ ಕ್ಲಾಸ್ ಇಲ್ಲರ ಏಪಿ ನಿಂಗೆ ರಡ್ಡಿದೆಲ್ಲ ಸರಿ ಸೋರ ಹೊರಮನೆ ಕ್ಲಾಸ್ ಜೋಕ್ಲಿತ್ತು ಮಾರ ಏಪಿ ತಿಗ ಮುಖದಾರಂడి ನಮ್ಮ ಅಂಚವರ ಪಾತ್ರೆ ಬೆಲ್ಲಿ ಅವ ಒಂಚೂರು ಪಾತ್ರೆ ಸರಿಯಾಲಿ ಅವ ಒಂದು ಸರಿಯಲ್ಲ ಬಾ ಪೋ ಸರಿಯಲ್ಲ ಪುಕ್ಕಡೆಗಳ ಪಾತಿಗೆ ಒಟ್ರಾಸು ಪಾತ್ರೆ ಇಡಬಲ್ಲ ಒಟ್ರಾಸು ಬೋಪನತ್ತ ಬಂಡೆ ಆಡಿದ್ದು ಒಂಜಿ ಬಕೆಟ್ ಚಕ್ಕುಲಿ ಓರ್ನ ಸರಿ ಅವಂದ ಈರ್ ಪೋಲೆ ವರ ಚಕ್ಕುಲಿ ಬರೇ ಬೇಡ ಚಕ್ಕುಲಿ ಬರ್ಯಾರ ಜೀಜಿ ಮನ್ಪು ಒಂಜಿ ಬಕೆಟ್ಲ ಹೊಡ್ತಿ ಇದಾದ ಕೋಟ್ರು ಚಕ್ಕುಲ್ದ ಗೋಡಾರ ಮಾಡ್ಬೋಣ ಅತ್ತಿಯ ಗೊತ್ತಾಂಡ ಅಲ್ಲಿ ಸ್ವಲ್ಪ ಅಲ್ಲಿದ್ರು ಸರಿಯಾ ಬಲಿಗೆ ಇಲ್ಲ ಸರಿಯಾ ಅವಡು ಮರ ಒಟ್ರಾಸು ಪಾತ್ರೆ ಸರಿ ಅಂದಣ್ಣ ಅಲ್ಲಿ ಜೋರ್ಲಲ್ಲ ಸರಿ ಜಲ ಅಲ್ಲಿ ಬೇರೆ ಸರಿ ಜಾಲು ಅಲ್ಲಿ ಸರಿ ಜಲ ಈ ಸರಿ ಇಲ್ಲನ ಎಂಕ್ ತಾನೆ ನಿಕ್ಕಿತ ಬೆಚ್ಚನೆತ್ತಾರೆ ಮಗ ನಿಕ್ಕಿ ನಾನು ಬುಡದಿ ಬರ್ತಾ ನಿಕ್ಕೆ ಕೊಡ್ಚಿ ನಿಕ್ಕೆ ಸರಿ ಇಪ್ಪಡಿತ ಬೆಚ್ಚನೆತ್ತಾರೆ ಈ ಎಲ್ಲ ಸೀಕ್ ಮತ್ತೆ ಭಜ ಬತ್ತಲ್ಲ ಅಪ್ಪಗ ಬೋರ್ಡ್ ಹಾಪುಂಡು ಚಕ್ಕುಲಿ ಚಕ್ಕುಲಿ ಅತ್ತಿಯ ಬುಡದಿ ಬುಡದಿ ಬೋರ್ಡ್ ಹಾಪುಂಡು ಮಂಗ ಗೊತ್ತಲ್ಲ ಪೋ ಸರಿಯಲ್ಲ ಯಾನ್ ಸರಿ ಪೋ ಮರ ಸರಿಯಲ್ಲ ಮರ ಸತ್ಯ ಸರಿಯಲ್ಲ ಸರಿ ಈ ಸಪ್ತಮತಿ ದೊಂಕು ಜನ ಈ ಸಪ್ತಮತಿ ದೊಂಕು ಜನ ഇത് എനിക്ക് പൊക്കട പൊക്കട പോതോടല്ലേ ഒക്കിലണ്ട ഈരകണ്ട് ഞാൻ അവിടുത്ത് പോയ ഞാൻ തളം നോക്കിജി ഇച്ചിനും സാലണ്ണ ഒരു ചപ്പാൾ വടത് ബിദേവപ്പാലും കൈക്കാർ തെക്കന്നുള്ള ഏർപ്പിനാൽ ആല് നോക്കുന്നില്ല ഞാൻ അഞ്ചിന് ജനത്ത് ಏಪಿ ಓ ಮಂಗ ಸಪ್ತಮತಿ ಒಳ್ಳೆದಾದೆ അമ്പിയത്ത ಅಮ್ಮೆ ಹತ್ತು ಬರಯ ಸಪ್ತಮತಿ ಒಳ್ಳೆ ಗೊತ್ತಿದ್ದ ಆನಿ ಕಲ್ಯಾಣ ಮಂಟಪಡು ಅಲ್ಲ ಕೈ ಬತ್ತದ ಒಂದು 10-15 ವರ್ಷದಿಂದ ಬತ್ತಿದ್ದ ಜನ ಎಡ್ಡೆ ಸೇವನ್ನ ಆಯ್ಬೋದಾನ ಬಕೇರೇನ ಅಮ್ಮಗೇನು ಬರ್ಬೋದು ಓಳೆ ಬರೋ ಬರ್ಪ ಮರ ಓ ಸಪ್ತಮತಿ ಅಂದ ಪೋ ಸರಿಯಲ್ಲೇ ಬರೋರ ನಾವು ಸರಿಯಾದ ಆಪುಜಿ ನಾ ಸತ್ಯ ಎಡ್ಡೆಡ್ ಬರ್ಬೋದು ಪೋ ಸರಿಯಲ್ಲ ಕಲ್ಯಾಣ ಮಂಟಪಡು ಬಟ್ಟಲು ಒಂದು ಪಾತ್ರೆ ಬಂತಾರೆ ನೆನಪುಂಡ ಅವನೆನಪುಂಡು ಕಲ್ಯಾಣ ಮಂಟಪಡು ಅವನೆನಪುಂಡು ದಾದ ഗ്യാസ് മുക്കിണ്ട് ഗ്യാസ് മുക്കിത് മാറ ലാസ്റ്റ് കണക്ക് പോയിനത് ബുക്ക് പൊളന്തി പോയി ವಾ ಬಟ್ರಿಯಾ അടിക്കതട്ട്
ಅಡಿಗೆದ ಭಟ್ರ ಹತ್ತು ಮಾರಾಯ ಕಲ್ಯಾಣ ಮಂಟಪ ಈ ನಿನ್ನ ಬುಡಿಯೋದನ್ನ ಕೆಕ್ಕಲಿಗೆ ತಾಲಿ ಕಟ್ನಾಗ ಭಟ್ರ ಒಂಜಿ ಪಾತ್ರೆ ಬಂತೀರಿ ಮಾಂಗಲ್ಯಂ ತಂತು ನಾನೇನ ಮಮ ಜೀವನ ಹೇತುನ ಬೈ ಈ ಓಡೆ ಬೋಪುನ ಸರಿಯಾರೆ ಸರಿ ಹೌದು ಅಣ್ಣ ಈರು ಪಣ್ಣ ಗೊತ್ತಾ ನಂಗೆ ಹಾ ಹಾ ಯಾನತ್ತೆ ಈರು ಪಂಡರತ್ತ ಪಾಯ ನಗ ಬುಡಿದಿಯೇ ಬುಡಿತೀನಿ ಜೋಕುಲ್ ಕೈತಾಳು ಪೂಜಾರ ಆತ ಎಂಕ ಮನಸ್ಸಿಗೆ ನಾಟಂಡು ಯಾನು ಸರಿಯಾ ಪೆಣ್ಣ ಆಳು ಸರಿಯಾವಲ್ಲ ಇಜ್ಜ ನಂಗೆ ಗೊತ್ತು ಜನ ಅವ್ ಯಾ ಪಾತ್ರೆ ಸರಿ ಅಲ್ಲ ಈರು ಪಾತಿರ ಸರಿ ಯಾ ಪಾತ್ರೆ ಸರಿ ಅಲ್ಪ ಯಾನ್ ತೂಕ ಯಾನ್ ಈ ಪಾತ್ರೆ ಸರಿ ಅಲ್ಲ ಫಸ್ಟ್ ಈ ಸರಿ ಅಲ್ಲ ಸರಿ ಅಂತ. ಅವ ಹೌದು. ಪೋ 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 ಬೇಗ ಬೇಗ ಪಾತ್ರೆ ಅಲ್ಲ ಪಾತ್ರೆ ಅಲ್ಲ ಅವ ಹೌದು. ಆತಿಯ ಒಟ್ರಾಸು ಪಾತ್ರೆ ರತ್ತೆ ಒಂದು ಕಣ್ಣನ ಬಡಿಯತ್ತು ಬಂಡ ಉಂಡು ಮಲಗುವ ತನಕ ಗಂಡ ಹೆಂಡತಿ ಒಂದು ಒಟ್ರಾಸ ಸತ್ಯ ಆತ ದಾದ ಸರ್ ಇದು ಕೊಂಚ ತರೇಜ್ಜ ಅಂದತ್ತೆ ಯಾವ್ದ ದಾದ ಹಾ ತೆಕ್ಲ ಸರಿ ಮಲ್ತು ಬಿಡಿಯಾರತ್ತ ಹಾ ಇತ್ತ ಎಂಕ್ಲಿಗೆ ತಿಕ್ಕಿನೇ ಒಂಜಿ ಕೇಸ್ ಹಾ? ಒಂಜಿ ನಾಲ್ ಒಂಜಿ ಆಜಿ ತಿಂಗಳು ಒಂಜಿ 16 ತಿಂಗಳು ಈ ಕೇಸನ್ನು ದುಂಬು ಕೊನೊತ್ತುಂಡ ಹಾ ನಂಗೆ ಕಾಸು ಮಲ್ತದಲ್ಲ ದಾದೀರ್ ಒಂಜಿ ಕೇಸ್ ತಿಕ್ಕಿನಿ ಓಕೆ ಅಪ್ಪ ಹಾ? ಈ ವಕ್ಲೇರ್ ಮಣ್ಣು ದಾದನ್ಯ ದಾದ ವಕ್ಲೇರ್ ಮಣ್ಣ ದಾದನ್ಯ ಒಂದು ಕೇಸಿನ 5 ತಿಂಗಳು 16 ತಿಂಗಳು 2 ವರ್ಷ 3 ವರ್ಷ ಗಡ್ತದ ಕಾಸು ಮಲ್ಪ್ ನಕ್ಲು ವಕ್ಲೇರ್ ನಕ್ಲೆ ಹಾ ಒಂದು ವಕ್ಲೇರ್ ನಕ್ಲು ಬುದ್ಧಿ ಆಯ್ತು ಗೊತ್ತುಂಡ ಒಂದು ಕೇಸಿನ 5 ತಿಂಗಳು 16 ತಿಂಗಳು ಗಡಪೇರು ದಾಯವಾಡದು ಸರಿಯಾ ಪೇರ್ನ ಆವಾರ್ಡ್ ಮಾಡೋದು ಗೊತ್ತುಂಡ ವಕ್ಲೆ ಕಾನೂನದ ಮೂಲ ಉದ್ದೇಶ ಎಂಚಿನ ಗೊತ್ತುಂಡ ನೂದು ಅಪರಾಧಿಗೆ ಶಿಕ್ಷೆ ಆಯ್ತಿನ ಮಲ್ಲತ್ತೆ ಒಂದು ನಿರಪರಾಧಿಗೆ ಶಿಕ್ಷೆ ಇರದಲ್ಲಿ ಒಂದು ವಕೀಲರ ಕಾನೂನದ ನಿಯಮ ಗೊತ್ತುಂಡ ಹಾ ಇತ್ತದ ಖಂಡನೆ ಬಡಿತ ಸರಿಬೋಡಿಯಾ ಎಲ್ಲೆಲ್ಲ ವಿಚಾರ ಗಲಾಟೆ ಅಂಡ ఆయన ಕೋರ್ಟ್ ಮುಟ್ಟ ಎತ್ತಾಪನತ್ತೆ ఆయన ಅಕ್ಲಾಕ್ಲೆ ಪಾತ್ರದ ಸರಿ ಮಾಡ್ತ ನೋಡು ಒಟ್ಟಾಸ ಪಾತ್ರ ನತ್ಯ ಕಾಸು ಮಲ್ಪನಕ್ಲ ಹತ್ತು ವಕೀಲರ ನಕ್ಲು ತಿದ್ದು ನಕ್ಲು ವಕೀಲರ ನಕ್ಲು ಗೊತ್ತುಂಡ ಸರಿಯಾ ಪೆರ್ದುಲ ಇತ್ತ ಬರ್ ಪೆರ್ದುಲ ಸರಿಯಾ ಪೆರ್ದುಲ ಈ ಕಲ್ಪನೆ ಅಂದನು ಪುರ ಒಟ್ರಾಸು ಸರ್ ಇರು ವಕೀಲ ಬೊಕ ಇರು ವಕೀಲ ಬೊಕ ಇರು ವಕೀಲೆ ಸರ್ ಪೀಸ್ ಖುಷಿ ಆಗ ಸರಿಯಾ ಇರತ್ತ ಸರಿಯಾ ಇರತ್ತ ಒಂದು ಓ ರಾಮ ఉండాలి నెత్తిన వరకు ಅವ್ ಮೊರಂಡೆ ಬುಡಾಂಡು ಸರ್ వరండ బుడాండ అపన సరి అపన లక్షణ అది పోడు ಹತ್ತು ಸರ್ బొక ಕುಟ ಅವೇ ಮೊರಂಡೆಗೆ ಪೆರತೇನೆ ಕುಟ ಬಾಟಿಯಲ್ಲ ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲತಲಿ ಪಾಲೆ ತೆಲ್ತ ಬೋರಲೆ ಬಲತಲಿ ಪಾಲೆ ಪಂಜಾರ ತಲಿಪುಲೆ ಬಲತಲಿ ಪಾಲೆ ಪಪಾ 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 ಬಲತಲಿ ಪಾಲೆ ಪಪಾ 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 ಕುಡ್ಲ ಕುಸಾಲ್ ಪುಗಾರ್ತದ ಕಲಾವಿದರನೊಂಜಿ ಕೂಟ ರವಿ ರಾಮಕುಂಜ ಆರ್ಲೊಂಜಿ ಅದ್ಭುತವಿನ ರಂಗಭೂಮಿ ಕಲಾವಿದರು ಅಂಜನೆ ಪಿಂಕಿರಾಣ್ ನಿಕುಲ್ ಬೇತೆ ಬೇತೆ ವಾಹಿನಿ ಇಡ್ತುದು ಪರ್ಯಾವ ಒಳ್ಳೆಯರು ಮಾತೆರಲ್ಲಿ ಪೊಲಬು ಸುರು ಮಲ್ತನಗ ಐದು ಅಕ್ಕ ಕಲ ಬಗ್ಗೆ ಪಾತ್ರ ಕದ ಮಲ್ಪರಲ್ಲ ಫಲ್ಲ ಯಾನು ಪುಷ್ಪರಾಜ್ ಬಳ್ಳಾರ್ ಯಾನ್ ರವಿ ರಾಮಕುಂಜ ಯಾನ್ ಪಿಂಕಿ ರಾಣಿ ಯಾನ್ ಅಶೋಕ್ ಬೇಕು ಸಂಗೀತದವ್ರು ಬರ್ತಾರ ಸಂಗೀತ ಬರ್ತಾರೆ ಕನ್ಯಾ ಪ್ರವೀಣ್ ಸಂಗೀತ ತೀರ್ಪು ಕನ್ವೆ ಸುರುಕು ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ಪುಷ್ಪರಾಜ್ ಕಾಂತಾರ ಪಿಕ್ಚರ್ ಆಯ್ಬೇಕ ಈರು ಬಾಂಬ್ ಬಿಡ್ಪಿನ ಇಟ್ಟೊಂಜಿ ಬಿಡು ಸಂತೋಷ್ ಅಣ್ಣ ಒಂದು ಪುಷ್ಪರಾಜ್ ಪಂಡದ ಮೇರೆ ಕಾಂತಾರ ಪಿಕ್ಚರ್ ಕರ್ನಾಲ್ ಸಾಹೇಬರ್ ಥ್ಯಾಂಕ್ ಯು ಭಾರಿ ಶೋಕ್ ಆತನ ಒಂದು ನಿಖಲ್ನ ಕಾನ್ಸೆಪ್ಟ್ಲ ಭಾರಿ ಶೋಕ್ ಆತನ ನಿಖಲ್ನ ಪರ್ಫಾರ್ಮೆನ್ಸ್ಲ ಭಾರಿ ಶೋಕ್ ಆತನ ಒಂದು ಪುಷ್ಪರಾಜ್ನ ಅವಾರ್ಡ್ ರವಿನ ಅವಾರ್ಡ್ ಪಿಂಕಿನ ಅವಾರ್ಡ್ ಅಶೋಕ್ಲ ಆಯ್ಕೆ ಬೋಡಿತಿನ ಆತ ಒಂದು ಮಂತೀರಿ ಇಟ್ ವಾಸ್ ನಾಟ್ ಓನ್ಲಿ ದ ಕಾನ್ಸೆಪ್ಟ್ ಪರ್ಫಾರ್ಮೆನ್ಸ್ ವಾಸ್ ಆಲ್ಸೋ ಗುಡ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸರ್ ವೆರಿ ಗುಡ್ ವೆರಿ ಗುಡ್ ಥ್ಯಾಂಕ್ ಯು ಅವು ಕುಜಾಲಗಿರಿ ಕಾಂತಾರದ ತಪ್ಪು ದಿಕ್ಕಿಜ ಪಾಡ್ರಿ ಕಾಡಿನಲ್ಲಿಂದು ಸೊಪ್ಪು ಸಿಗ್ತದೆ ಕುಡ್ಲದ ಕುಸಾಲ್ ಅದೇ ಕುಡ್ಲಕ್ಕೂ ಸರ್ ಕುಡ್ಲ ಕುಸಾಲ್ ಸುರುಟ ಅಭಿನಂದನೆ ಮಲ್ಪ ಕಾಂತಾರ ಕೊಡಂಜಿ ಸದಸ್ಯಣ್ಣ ಅಕುಲು ಕುಡ್ಲಕ್ಕು ಸಾಲ್ಬನ್ನ ಪುದರಂದನ ಬೈದಿನಿ ಗಡಿನಾಡ್ದ ಅಕುಲ್ಪುರ ಗಡಿನಾಡ್ದ ನಮ್ಮ ತುಳುವೇರು ತುಳುನಾಡು ರಾಮೇಶ್ವರದ್ದು ನೀಲೇಶ್ವರ ನೀಲೇಶ್ವರದ ಅಂಕೋಲ ಅಂದ ಗಡಿಬಿಡೆ ಬನ್ಪ ಅಚ್ಚಿತ್ತಿನ ಇನಿ ಕನಕ ಕಾಸರಗೋಡು ಜಿಲ್ಲೆ ಸೇರಿದ ನಾವು ಫಸ್ಟ್ ಆಫ್ ಆಲ್ ಅಭಿನಂದನೆ ಮಲ್ಪೇರು ಈ ಪಿಕ್ಚರ್ ನಮ್ಮ ಕಾಂತಾರ ಪಿಕ್ಚರ್ ಅಭಿನಯ ಮಲ್ತಾರೆ ದಾಪಂಡ ಕಾಂತಾರ ಪಿಕ್ಚರ್ ಇನಿ ಅದ್ಭುತವಾದ ಅಂಚಿನ ಒಂಜಿ ಪರ್ಫಾರ್ಮೆನ್ಸನ್ನು ಕೊಡ್ತೀನಿ ಅವಳು ಪಿಕ್ಚರ್ ಏತ್ ಎಡ್ಡು ಐದು ಭಕ್ತಿ ಬೊಕ್ಕ ದೈವದ ಮಹಿಮೆ ಅವು ಇಡೀ ಜಗತ್ತಿಗೆ ತೋರಾಯಿನಂಚಿನ ಒಂಜಿ ಫಸ್ಟ್ ಪಿಕ್ಚರ್ ನಾನು ಎನ್ನುವೆ ಆ್ಯಕ್ಟಿಂಗ್ ಉಪ್ಪು ಐದು ಮಾತು ಅಂಚಾದ ಫಸ್ಟ್ ಇದೇನು ಅಲ್ತರದ ಶುರುವಾದ
ಇನಿತ ಆ್ಯಕ್ಟಿಂಗ್ಲ ಎಕ್ಸಲೆಂಟ್ ಥ್ಯಾಂಕ್ ಯು ಸರ್. ಒಂಜಿ ಬಂಡ ಇದ್ದ ನಿಗಲ 4 ಜನ ಉಂಟಲ್ಲ ವಕೀಲರು ಅಕ್ಕೆ ಐದು ಪಕ್ಕ ಈರ್ನ ಉಪ್ಪು ಐದು ಪಕ್ಕ ಈರ್ನ ರೈಟರ್ ಪಕ್ಕ ಮೇರ್ನ ಅಶೋಕ್ ಬೇಕು ಅಶೋಕರ್ನ ಐತ ಒಂಜಿ ಒರಿಜಿನಾಲಿಟಿ ನೋ ಅನಿ ಅವಳು ದಾಲ ಒಂಜಿ ಒಂದು ಇಜ್ಜಿ ಬಂಡ ನಮ್ಮ ಏನಾನ್ಬಿನೆ ನ್ಯಾಚುರಲ್ ವಿರುದ್ಧವಾದ ಅಂಚಿನ ಆ ಸಬ್ಜೆಕ್ಟ್ ಇಜ್ಜಿ ಪಂಡ ತೂನನೆ ಗೊತ್ತ ಪ್ರೀತಿ ಅಕ್ಕನ ಆ್ಯಕ್ಟಿಂಗ್ ಭಾರಿ ಪೊರ್ಲು ಪಂಡ ತೂನ ಇಲ್ಲ ಯಾನ್ ಒಲ್ಲ ಒಂಜಿ ಇಲ್ಲದನೇ ಸಬ್ಜೆಕ್ಟ್ ನಿಗುಲು ಮಂಡನೆ ಮಲ್ತ ಲೆಕ್ಕ ಭಾರಿ ಟ್ರೈ ಮಲ್ತದ ಮಾತಾಡ್ತಾರೆ ಅಂಚನೆ ವಕೀಲರ್ನೆಟ್ ಆರ್ನ ಕಾಮಿಡಿಡ್ ಭಾರಿ ಒಂಜಿ ಖುಷಿ ದಾದ ಮಂಡಂಗೆ ಒರಿಜಿನಾಲಿಟಿ ಐತೊಟ್ಟಿಗೂ ಒಲ್ಲ ವಲ್ಗರ್ ಇಜ್ಜಿ ಭಾರಿ ಒರಿಜಿನಾಲಿಟಿ ಭಾರಿ ಪೊರ್ಲುಡವೆಂದು ತುಂಬಿಕೊಂತಾರೆ ಬೊಕ್ಕ ಒಂದು ಕಾಮಿಡಿದ ವಿಷಯ ಇಲ್ಲ. ಸೆಕೆಂಡ್ ವಿಷಯದಾದಂದು ಪಂಡ ಈ ಸಾರಾಂಶ ಇರ್ಪೊನ್ನ ಡೈವರ್ಸ್ ಅನ್ಪಿನ ವಿಷಯನು ಅವು ಆರೆ ಬಲ್ಲಿ ವಕೀಲನ ಕೊಲೊಂದು ಪನ್ಪಿನ ಪ್ರಾತ್ಯಕ್ಷಿನ ಇರ್ತಿ ಪಯರ್ ಸಮಾಜಕ್ಕೆ ಒಂಜಿ ಮೆಸೇಜನ್ನು ಕೊರಿಯಾರು ಅಂಚನೆ 6 ತಿಂಗಳು 16 ತಿಂಗಳು ವಕೀಲ ನಕಲು ಗೆಪ್ಪು ತ್ಯಾಗ ಮಂಡ ಅಗಲು ಒಟ್ಟಾವಡಂ ಪನ್ಪಿನ ವಿಷಯ ಪಡ್ದು ಫೀಸ್ಗೆ ಹತ್ತು ಮಾತ ವಕೀಲ ನಕಲು ಒಂಜೆ ಲೆಕ್ಕ ಇಜ್ಜೇರಂದು ಪನ್ಪಿನ ಮೆಸೇಜಿನ ಜನಗಳಿಗೆ ಕಡ್ದು ಪಯರ್ ಅಂಚನೆ ಇರ್ನ ರೈಟರ್ ಕಾಮಿಡಿದ ಪಾರ್ಟಿಡ್ ಕಾಮಿಡಿಡ್ ಆರು ಹೆಂಗೆ ಬಾರಿ ತೆಲ್ಗೆ ಬರ್ತನ ಬರೆಯೋಡ ಒಂದು ಗಡಿ ಚಕ್ಕಲಿನ ಪುನಕ್ಕೆ ಎನ್ನಾಗ ಒಂಜಿ ಭಾರಿ ಒರಿಜಿನಾಲಿಟಿ ಬೋರ್ಡ್ ಒಂದು ನಾನು ಎನ್ನುವೆ. ಕಾಂಗ್ರ್ಯಾಚುಲೇಷನ್ ಸರ್, ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಸೊಲ್ಮೆಲು ಇನಾಮು ತಿಕ್ಕುಡ ಇಜ್ಜ ಗೊತ್ತುಜಿ ಅವಾಗ ನನ್ನ ಒಂತೆ ಕೊಡ್ತು ಗೊತ್ತಾವ್ರಂಡು ಇತ್ತೆ ಸುರುಕು ಅಕಲೆಗೆ ಮೆಕ್ಕಾಯ್ ದಕ್ಕಲು ಕೊರ್ಪಿನ ಚಿತ್ರ ಮೆಕ್ಕಾಯ್ ಹೋಮ್ ಅಪ್ಲಯನ್ಸಸ್ ಮಕ್ಕಳು ಕೊರ್ಪಿನ ಚಿತ್ತಿನ 35,000 ಚೆಕ್ ಅವಿನಿತ ಕೊರ್ಪಿನ ಚಿತ್ತಿನ ಪೊಟ್ಟು ತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲೆ ಬಲೆ ತಲಿ ಪಾಲೆ ಮಲ್ಲ ತಾಟಿ ಮೆಕ್ಕಾಯ್ ದಕ್ಕಲ ವಿಶೇಷವಾದ ಸಹಕಾರ ನಂಗೆ ಒದಗದು ಬೈದೇನೆ. ಮೆಕ್ಕಾಯ್ ಹೋಮ್ ಅಪ್ಲಯನ್ಸಸ್ 35,000 ರೂಪಾಯಿ ಕುಡ್ಲ ಕುಸಲ್ ಕೊಟ್ಟ ದಕ್ಕಲಿಗೆ ಬರೋದಲ್ಲ. ಬಲೆ ತಲಿ ಪಾಲೆ ಬಲೆ ತಲಿ ಪಾಲೆ ಈ ಪೊರ್ತು ನವೀನ ಮಲ್ತಿನ ಕಲಾವಿದರಿಗೆ ತೀರ್ಪುಗಾರರಿಗೆ ಪ್ರಾಯೋಜಕತ್ವ ವಹಿಸೋದಿನ ಮಾತಾ ಪ್ರಾಯೋಜಕರಿಗೆ ಮಾತಾ ಸಂಘ ಸಂಸ್ಥೆದಕಲಿಗೆ ಬಂಟರ ಸಂಘ ಪುಣೆ ನೆತ್ತ ಮಾತಾ ಅಧ್ಯಕ್ಷ ರಂಜನೆ ಪದಾಧಿಕಾರಿಗಳಿಗೆ ಮಾತೆರೆಗ್ಲ ಒಂಜೇ ಪಾತ್ರೆಡು ಸೊಲ್ಮೇನ್ ಬನ್ನೊಂದು ಇನ್ನಿತೆ ಎಗ್ಗಿರ್ದಾಗಪ್ಪ ಸೊಲ್ಮೇಲು ಬಲೆ ತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲೆ ಬಲೆ ತಲಿ ಪಾಲೆ ಬೂರ್ದು ತಲಿ ಪುಲೆ ಬಲೆ ತಲಿ ಪಾಲೆ ತೆಲ್ತ ಪೋರಲೆ ಬಲೆ ತಲಿ ಪಾಲೆ ಬಂಜಾರ ತಲಿ ಪುಲೆ ಬಲೆ ತಲಿ ಪಾಲೆ ಬಲೆ ತಲಿ ಪಾಲೆ ಬಲೆ ತಿಳಿಪಾಲೆ ಕುಸಾಲ್ದ ಪಂತದ ಎಸಲು ಪತ್ತೆತ್ತ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಈ ಲೇಸಿಗೆ ಬಲದಿಂಜಾದೇರು ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಸಿಟಾಡೆಲ್ ಡೆವಲಪರ್ಸ್. ಬಲೆ ತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲೆ ಬಲೆ ತಲಿ ಪಾಲೆ ಬೂರ್ದು ತಲಿ ಪುಲೆ ಬಲೆ ತಲಿ ಪಾಲೆ